ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸ್ವಾಗತ ಅಂಚನೆ ಅಪ್ಪಳ ಕುಷ್ಟಿಪ್ಳ ಅಪ್ಪಳ ತಿಳಿದು ಒಪ್ಲೆ ಗೈಸ್ ಅಂಚನೆ ದೂರ ಹೋಗೋಣ ಮಂಡ ಇನ್ನು ಟ್ರಾವೆಲ್ ಅನ್ಪ್ಯಾರ ತಿಂಗಳಪದವು ಅನ್ಪಣ ಪ್ಲೇಸ್ಗೆ ಹೋಗ್ಪಣೆ ಆಡೆಗೆ 3 ಕಿಲೋಮೀಟರ್ ಉಂಟು ಪೋಯರ ಮೂಜಿ ಬರಿಯರ 3 ಕಿಲೋಮೀಟರ್ ಉಂಟು ಅಂಚನೆ ಸುಮಾರು ದಿನ ಹಿಡಿದು ನಮ್ಮೊಟ್ಟಿಗೆ ವಯಸ್ಸಕ್ಕೆ ಜಾಯ್ನ್ ಆತೆ ಅಂಚನೆ ಇಂದಾಯಿ ತಿಂಗಳಪದವು ಹೋಗ್ಪಣೆ ಬಂಡ ಕೋರಿ ಕಾಯ್ಪಣೆ ಅಲ್ಪ ಬೋದು ನಮ್ಮ 1.5 ಕಿಲೋ ಕೋರಿ ದೆತ್ತ ಇಡ್ಡಿ ಕೋರಿ ಐನ್ ಫ್ರೈ ಮನ್ಪಿರೋಪಣೆ ಎನ್ನೊಟ್ಟಿಗೆ ವಯಸ್ಸಕ್ಕುಳ್ಳೇನಿ ಯಾಲ ಅಂಬಿಯೆಲ್ಲ ಸೇರಿದು ಫ್ರೈ ಮನ್ಪಿರೋಪಣೆ ನಮ್ಮ ಮೆಲಾಣೆ ನರ್ತೊಂದು ಪೋಯಿ ನಾನೊಂದು ಅಂದೋಜಿ 4 ಗಂಟೆ ಬರ್ತದೆ ನಡಪಿಯರುಂಡು ಇದು ನಮ್ಮ ಮುಟ ಎತ್ತಿಯ ಆ ತಿಂಗಳಪದ ಪ್ಲೇಸ್ ನಮ್ಮ ವೀಡಿಯೋ ಮಾಂತದ ಆಡ ನಮ್ಮ ಹಾಡೆಗೆ ಹೋದು ಫಸ್ಟ್ ಟೈಮ್ ಹೋದು ಫಸ್ಟ್ ಟೈಮ್ ಎನ್ನ ನಮ್ಮ ದೈತೆ ಮನ್ಪಿರೋಪಣೆ ಮಂಡ ನಮ್ಮ ಇನ್ನು ಕೋರಿ ಕಾಯ್ಪಿರೋಪಣೆ ಫಸ್ಟ್ ಟೈಮ್ ಎಂಚಾಪಣ ಗೊತ್ತುಜಿ ಈ ಟೈಮ್ ಅಂತ ಬರ್ಸ ಬತ್ತಂಡ ಸ್ವಲ್ಪವು ಆಡ ಬರ್ಸ ಬರಂದು ಮುಗ್ಗಲುಂಡು ಆಡ ಚೂರು ಚೂರು ದೊಂಬುಲುಂಡು ನಮ್ಮ ಪೋದು ಕೋರಿ ಕಾಯ್ಪು ಗೈಸ್ ಮೆಲಾಣೆ ನಡ್ತೊಂದು ಪೋಯಿ ನಮ್ಮ ಪೋದು ನಮ್ಮ ಕೋರಿ ಕಾಯ್ಪುಗ ಅಂಚನೆ 2.5 ಕಿಲೋಮೀಟರ್ ಉಂಟು ನಡಪಿಯರ ನಮ್ಮ ತಿಂಗಳಪದ ಪ್ಲೇಸ್ಗೆ ಆಡೋಗುವುದು ನಮ್ಮ ಕೋರಿ ಕಾಯ್ಪಿರ ಹೋಗ್ಪಣೆ ಎಂಚಾಪಣ ಗೊತ್ತು ಎನ್ನೊಟ್ಟಿಗೆ ವಯಸ್ಸಕ್ಳುಳ್ಳೆ ಯಾನ್ಲೊಳ್ಳೆ 2 ಜನ ಸೇರಿದು ನಮ್ಮ ಕೋರಿ ಕಾಯ್ಪುಗ ಕೋರಿಗೆ ಕಿಲೋಕ್ಕೆ ಎತ್ತೊಂಡೈತೆ ಜಾಸ್ತಿ ಆಯ್ತು 114 ರೂಪಾಯಿ ಕಿಲೋಕ್ಕೂ ಪೋಯತಾ ಪೋಯ್ವಿಲಿ ಈ ಜಾಗೆ ಒಂಜಿ ಮಲ್ಲ ಸೊರಂಗದ ಅವಲೈ ಹೋಗ್ಪಣ ಜನ ಬಿಡು ಕೊಸಿ ಅಪ್ಪಣದ ಅಂಚನೆ ನಮ್ಮ ಪ್ಲೇಸಿಗೆ ಐತೆ ತಿಂಗಳಪದವು ಅನ್ಪಣ ಪ್ಲೇಸಿಗೆ ಐತೆ ನಾನು ನಮ್ಮಬೋದು ಕೋರಿ ಕಾಯ್ಪುಣೆ ಕಾಯ್ಪುಗ ಕೋರಿ ಬೂರ ರೆಡಿ ಆತಂದ್ರೆ ನಾನಬೋದು ಐಕೋಡಿನ ಸೂ ಬತ್ತವಣೆ ಐಕೋಡಿನ ಮಸಾಲ ಬೂರ ರೆಡಿ ಮಾಡ್ಬಿಣೆ ಮೆಲಾಣೆ ನರ್ತೊಂದು ಪೋಯಿ ಮೂಲೆ ಅಂಚನೆ ನಮ್ಮ ತಿಂಗಳಪದದ ಮೈನ್ ಪಾಯಿಂಟ್ಗೆ ಎತ್ತಿಯ ನಮ್ಮ ಕಣಕ್ಕು ಮಂದಬೋಡು ನಮ್ಮ ಕೋರಿ ಕಾಯ್ಪರ ಕಣಕ್ಕು ಬೂರ ರೆಡಿ ಆವಡು ನಮ್ಮ ಲೈಟ್ರ್ ಬೂರದೇ ತೊಂತ ಮುಳಿದು ಯೂ ಪಾಯಿಂಟ್ ತುಲೆ ಹೆಂಚೊಂಡು ತುಲೆ ಎಡ್ಡೊಂಡು ನಮ್ಮ ಸುಮಾರು ಸಮಯ ಅಂಡಿ ಇಡೆ ಬರಣ್ಣ ಅಂಚನೆ 3 ಕಿಲೋಮೀಟರ್ ಟ್ರಾವೆಲ್ ಅಂತ ಮಾಂತ ನಮ್ಮ ಕೋರಿ ಫ್ರೈ ಮನ್ಪಿರೋಪಣೆ ಕೋರಿ ಎನ್ನ ಕೈಟುಂಡು ಇದು ಕೋರಿಗೆ ರೇಟ್ ಜಾಸ್ತಿ ಆತಂಡೆ ಅಂಚನೆ ನೆಟ್ಟು 1.5 ಕಿಲೋ ಕೋರಿ ಉಂಡು ಇಂದೇನು ಸೋಕ್ಟ್ ಕ್ಲೀನ್ ಮಾಂತುಂಡು ಸಾಧಾರಣ ನಾನು ಕ್ಲೀನ್ ಮಾಂತ ನಡುಕ ಮಸಾಲ ಊರ ಮಾಂತದ ಅಡುಗೆ ಫ್ರೈ ಮನ್ಪಿರೋಪಣೆ ಇತ್ತ ನಮ್ಮ 3 ಕಿಲೋಮೀಟರ್ ಟ್ರಾವೆಲ್ ಮಂತ ಎಡ್ಡೆ ವ್ಯೂ ಪಾಯಿಂಟ್ ಉಂಡು ಸೂಪರ್ ಅದುಂಡು ಅಡ್ಡಿಪೊಲಿ ಉಂಡು ಈ ಪ್ಲೇಸ್ಗೆ ನಮ್ಮ ಈ ಪ್ಲೇಸ್ಗೆ ಪುದರ್ದೈತೆ ಬಂದ ತಿಂಗಳಪದವು ಮನ್ಪೇರು ಆಡ ದೇವಲೋಕಲ್ಲ ಮನ್ಪೇರು ನಮ್ಮ ನೆಕ್ಕದು ಮುಂಜಿ ವೀಡಿಯೋ ಅಂತ ಒಂದು ಎಪಿಸೋಡ್ ಏತನೇ ಎಪಿಸೋಡ್ ಬಂದ ಮೂಜಿನ ಎಪಿಸೋಡ್ ನಮ್ಮ ಟ್ರಾವೆಲ್ ಮಂತ ನೋಡೋದಕ್ಕೆ ಕೋರಿ ಫ್ರೈ ಮನ್ಪಿರೋಪಣೆ ನಮ್ಮ ದಿಂಜ ಪೊರ್ತು ಟೈಮ್ ವೇಸ್ಟ್ ನೋಡ್ತಿ ಗಂಟೆ ಒಂದು ಬರ್ತೇನೆ 1 ಗಂಟೆ ಕಾರ್ಯ ಒಂದು ಬರ್ತೇನೆ ನಾವು ಬೇಕಂತ ಕಣಕು ರೆಡಿ ಮಾಡ್ತದೆ ಫ್ರೈ ಮಾಡ್ಪುಗ ಯಾರಂದೆ ಇದು ಆಯಿತು ಉಪ್ಪು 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 ರುಚಿಗೆ ತಕ್ಕಷ್ಟು ಹಾಕಬೇಕು ಯಾವ ಉಪ್ಪು ಸಹ ಅಂಚನೆ ನಮ್ಮ ಕೋರಿಗೆ ಎಡ್ಡೆ ಸೂಪರ್ ಅದು ಮಸಾಲ ಪೂಜಿದೆ ಅಂಡು ಮುಂಚಿದೋಡಿ ಊರ ಮಿಕ್ಸ್ ಮಂತು ಸೂಪರ್ ಆಯ್ನ ಒಂಜಿ ಎಲ್ಲಿಯ ಮಸಾಲ ಅಡ್ಡಿ ಬೊಲ್ಟೆ ನಮ್ಮ ರೆಡಿ ಮಂತ ಅಂದ್ರೆ ನಂದೇನು ಫ್ರೈ ಮನ್ಪುಗ ಕೋರಿ ಸೂಪರ್ ಅದು ಬೈತದುಂಡು ಇತ್ತೆ ಗಂಟೆ ಬಂಡ ರಡ್ಡೆ ಇರುವ ಒಂದು ಬತ್ತಂಡು ನಮ್ಮ 8 ಗಂಟೆಗೆ ಬತ್ತಂಡು ಬಂಡ ಒಂಜೆ ಇರುವ ಹಣ ಬತ್ತನೆ ಇದು 1 ಗಂಟೆ ಪೊರುತ್ತಾಂಡು ಬತ್ತದು ಆಂಡ ಕಣಕ್ಕೆ ಚೂರು ಪ್ರಾಬ್ಲಮ್ ಆಂಡು ಕಣಕ್ಕೆ ಊರ ನಾಡ್ದು ಇತ್ತೆ ಸೂಪ್ ಹೊತ್ತದು ಕೋರಿ ಬೈಪ ಒಂದುಲ್ಲ ಆಂಡ ಎಡ್ಡೆ ಮುಗ್ಗಲುಂಡು ಆ ಸೈಡ್ ಎಡ್ಡೆ ಮುಗ್ಗಲುಂಡು ಈ ಸೈಡ್ಲ ಎಡ್ಡೆ ಮುಗ್ಗಲುಂಡು ಆಂಡ ಇತ್ತೆ ಗಾಳಿದೆಲ್ಲ ಬರ್ಪುಜಿ ಆಂಡ ನಮ್ಮ ಕೋರಿ ಬೈಪದು ಬರ್ಕ ಗೈಸ್ ಮೂಜಿ ಗಂಟೆ ನಮ್ಮ ಕೋರಿ ಬೈತಿಂಡು ಸೂಪರ್ ಅದ ಟ್ರಾವೆಲಿಂಗ್ ಕೋರಿ ಬೈತಿಂಡು ನಮ್ಮ 3 ಕಿಲೋಮೀಟರ್ ನಡ್ತದು ಕೋರಿ ಬೈಪೈನೆ ಎಂಚೊಂಡು ತೂಕ ಎಡ್ಡೆ ಬೈತಿಂಡಿಯೋ ಸೂಪರ್ ಕಾರೂರು ಅನ್ಬಿಡು ಹಲೋ ವಯಸ್ಸು ನಮ್ಮ 3 ಕಿಲೋಮೀಟರ್ ನಡ್ತಾ ಪೋಯರ 3 ಕಿಲೋಮೀಟರ್ ಬರಿಯರ 3 ಕಿಲೋಮೀಟರ್ ಅಂಚ ನಮ್ಮ ಕೋರಿ ಬೈಪೈನೆ ವೆರೈಟಿ ವೀಡಿಯೋ ಅಂಡದು ನಮ್ಮ ಸೂಪರ್ ಅದು ಬೈತಿಂಡು ಅಂಚನೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಟ್ಟು ಶೇರ್ ಮಾಡ್ಬಿಟ್ಟು ಕಮೆಂಟ್ ಮಾಡ್ಬಿಟ್ಟು ಸಬ್ಸ್ಕ್ರೈಬ್ ಮಾಡಿ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಟ್ಟು ಅಂಚನೆ ಜಾಲಿ ಅಂತಾರೆ ವಿಡಿಯೋ ಟುಡೇ ಸೂಪರ್ ಅದು ಬೈತಿಂಡು ಅಡುಂಟ ಪೂರಗ್ಲ ಬಾಯ್ ಅನ್ನೊಂದು ಎಲ್ಲದಕ್ಕ ಎನ್ನೊಟ್ಟಿಗೆ ವಯಸ್ಸುಗಳು ಅಂಚನೆ ಅಡುಂಟ ಪೂರಗ್ಲ ಬಾಯ್